ನಮಸ್ತೆ ವೀಕ್ಷಕರೇ, ಸ್ಪಂದನವಾಹಿನಿದ ಸಮಸ್ತ ವೀಕ್ಷಕರಿಗೆ ಚೌತಿ ಪರ್ಬದ ಶುಭಾಶಯಗಳು. ವಿಶ್ವವಿನಾಯಕ ಈ ಒಂದು ಸರಣಿ ಕಾರ್ಯಕ್ರಮದ ಮೂಲಕ ಕುಡಂಜಿ ಸ್ಪೆಷಲ್ ಪ್ರೋಗ್ರಾಮ್ ಓಪನ್ನಾಗ ಓ ಎನ್ನುವ ಗಣಪ ಈ ಒಂದು ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಸೊ ಭಾರಿ ಆತು ಖುಷಿ ಆಗ್ಬಿಟ್ಟು ದೇವನಾಗ ಈ ನಿತ್ತ ಒಂಜಿ ಕಾರ್ಯಕ್ರಮ ಅಂಕಲ್ ನಟ್ಟು ಸೇರಿದಾರೆ ಜಗದೀಶ್ ಪುತ್ತೂರ್. ಸೊ ಮೇರು ಆಲ್ಮೋಸ್ಟ್ ಫೇಮಸ್ ಸಿಂಗರ್ ಅಂದೇ ಫೋನಲ್ಲಿ. ಸೊ ಫಸ್ಟ್ ಆತ್ ನಮ್ಮ ಚಾನಲ್ಗೆ ಸಂದರ್ಶನ ಕೊರೊಂದುಲ್ಲಾರೆ ಒವ್ವೇ ಟಿ ವಿ ಚಾನಲ್ಗೆ ತೋರ್ತು ಸಂದರ್ಶನ ಕೊಡ್ತಿದ್ದಾರೆ. ಸೊ ಅವೇ ಅಂಕಲಿಗೆ ಭಾರಿ ಆತು ಖುಷಿ ಆಗ್ಬಿಟ್ಟು ಸೊ ಮಸ್ತ್ ಆತ್ ಪಾತ್ರಲ್ಲುಂಡು ಟೈಮ್ ವೇಸ್ಟ್ ಮಲ್ಪ ಬೊಡ್ಸಿ ಅದಕ್ಕೋಸ್ಕರ ಈ ಒಂದು ಕಾರ್ಯಕ್ರಮ ಅರೆಲ್ಲ ಸ್ವಾಗತ ಮಲ್ತಂದುಲ್ಲ. ಸೊ ಜಗದೀಶ್ ಪುತ್ತೂರ್ ಸರ್ ಇರೆಗ್ಲ ಈ ಒಂದು ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಸೊ ಇರೆಗ್ ಚೌತಿ ಪರ್ಬದ ಶುಭಾಶಯಗಳು. ಓಕೆ, ಸೊ ಎಂಚುಂಡು ಸರ್ ಲೈಫ್ ಶೋಗುಣತೆ. ಓಕೆ, ಎಂಕತ್ ಬಾರಿ ಖುಷಿ ಆವೊಂದು ಯಾಪನಾಗ ಇರು ಫಸ್ಟ್ ಟೈಮ್ ಒಂಜಿ ಟಿ ವಿ ಸಂದರ್ಶನಕ್ಕೆ ಬರೋದುಲ್ಲಾರು ಇತ್ತೋರ್ತು ಒವ್ವೇ ಟಿ ವಿ ಸಂದರ್ಶನಕ್ಕೆ ಪೋತುಜಾರು ಪಂಡಾರು ಮಸ್ತ್ ಅದು ಫೇಮಸ್ ಆತಾರೆ. ಒವ್ವೇ ಒಂಜಿ ಸ್ಟೇಜ್ ಫಂಕ್ಷನ್ ಪೋನಾಗ ಇನ್ನೇ ಒಂಜಿ ಪುದಾರು. ಸೊ ಆರು ಬತ್ತೆರಡ ನಮ್ಮ ಪ್ರೋಗ್ರಾಮ್ 100% ಸಕ್ಸಸ್ ಅಂದು. ಓಕೆ, ಸೊ ಭಕ್ತಿಗೀತಡೀರ್ ಮಸ್ತ್ ಅದು ಮಿತ್ ಬೈತಾರಂದ ಅದೇ. ಓಕೆ, ಸೊ ಇನ್ನ ಲೈಫ್ ಹಿಸ್ಟ್ರಿ ಹೆಂಗೆ ಇನ್ನಿತ್ತು ಒಂಜಿ ಕಾರ್ಯಕ್ರಮ ಬೋರ್ಡು ಆಯ್ತು. ಒಟ್ಟಿಗೆ ವೀಕ್ಷಕರೇ ಇನ್ನಿತ ಒಂಜಿ ಕಾರ್ಯಕ್ರಮ ಒಂಜಾತ್ ಪದ್ಯ ಪನ್ಪೇರು. ಓಕೆ, ಸೊ ಒಂಜಾತ್ ಪದ್ಯ ಒಟ್ಟಿಗೂ ಒಂಜಾತ್ ಇನ್ನ ಲೈಫ್ ಸ್ಟೋರಿ ಎಲ್ಲ ಬೋರ್ಡ್. ಓಕೆ, ಸೊ ಏತ್ ವರ್ಷೋಡಿಂಚಿ ಇನ್ನ ಲೈಫ್ ಜರ್ನಿ ಸ್ಟಾರ್ಟ್ ಆತನ್ ಸರ್? ಸರ್ ಇನ್ನ ಸಂಗೀತದ ಲೈಫ್ ಸಾಧಾರಣ ಒಂದು 15 ವರ್ಷದಿಂಚಿ ಶುರುವಾತ. ಓಕೆ, 15 ವರ್ಷದಿಂಚಿ. ಓಕೆ, ಸೊ 15 ವರ್ಷ ಪನ್ನಾಗ ಐಟ್ ಎತ್ತೋ ಸಿಚುವೇಶನ್ಸ್ ಪೂರ ಆದು ಈ ಪದ್ಯ ಪನ್ಪಿನ ಒಂಜಿ ಎಂಚ ಬತ್ತನಿರೆ ಪಂಡ ಏತ್ನೇ ವರ್ಷ ಪಂಡ ಕೆಲವರಿಗೆ ಒಂಜಿ ಸ್ಫೂರ್ತಿ ಆಪುಂಡು. ಓಕೆ, ಅರೆಂತೂದು ಎಂಕರಿಗೆ ಓ ಇಂಚನೆ ಆವುಡು ಅವು ಎಂಚ ಬತ್ತನಿರೆ ಪದ್ಯ ಪನ್ಪಿನ ಒಂಜಿ ಪದ್ಯ ಪಂಡ ಯಾನ ಎಂಕ್ಲೆ ಎಲ್ಲೆರ್ದೆ ಎಂಕ್ಲೆ ಇಲ್ಲಡ್ ಭಜನೆ ಮಲ್ದು ಇತ್ತ. ಓಕೆ, ದಿನಾಲು ಭಜನೆ ಇತ್ತ. ಆ ಭಜನೆನೇ ಎಂಕ್ಲೆ ಒಂಜಿ ಒಂಜಿ ಹಂತಗ ಪ್ರೇರಣೆ ಆಂಡ್. ಓಕೆ ಓಕೆ, ಸೊ ಭಜನೆನೇ ಒಂಜಿ ಪ್ರೇರಣೆ ಆಂಡ್ ಪಂಡಾರೆ. ಸೊ ಅಲ್ತಿರ ಬಕ್ಕ ಈತ ಅದು ಫೇಮಸ್ ಆನ್ ಪೋಯರ್ ಅತೆ ಐದು ಮೀರು ಪಂಡಾರೆ ಒಂಜಿ ಆರ್ಟಿಸ್ಟ್ ಆದಿತ್ತಾರೆ ಕಲಾ ಪ್ರತಿಭೆ ಇರಡೊಂಜಿತ್ತಿನ ಐತ ಬಗ್ಗೆ ಇರ್ದಾದ ಪನ್ಪಾರೆ ಏನು ಶಾಲೆ ಪೋನಿಪ್ಪನಾಗ ಇಂಕ್ಲ ಸಂಗೀತ ಇತ್ತಣಿ ಸಂಗೀತ ಪಂಡ ಸಂಗೀತ ಕಲ್ತಿಜ್ಜ ಅಪ್ಪಗ ಚಿತ್ರಕಲಾಟೆ ಅನ್ನೋ ಹುಷಾರಿತ್ತೆ ಪಂಡ ಚಿತ್ರಕಲಾಟೆ ತಾಲೂಕು ಮಟ್ಟ ಜಿಲ್ಲಾ ಮಟ್ಟ ರಾಜ್ಯ ಮಟ್ಟಕ್ಕೆ ಸೆಲೆಕ್ಟ್ ಆಗಿದ್ದೆ. ಡ್ರಾಯಿಂಗ್ ಬುಡ್ಪವನ್ನ ಅಂಜ್ ಮಸ್ತ್ ಐಟ್ ಪೂರ ದಿಕ್ಕಿಡ್ಲ ಪ್ರೈಸ್ ಹಾಕೊಂಡಿತ್ತೇನೆ. ಓಕೆ ಓಕೆ, ಡ್ರಾಯಿಂಗ್ ಪನ್ನಾಗ ವಾಟ್ ಟೈಪ್ ದ ಡ್ರಾಯಿಂಗ್ ಮಲ್ತೊಂದಿತ್ತಾರೆ ಪನ್ನಾಗ ದೇವೇರ್ನೇ ಅತ್ ಬೇತೆ ನೇಚರ್ದ ಐತನೆ ಡ್ರಾಯಿಂಗ್ ಪೂರ ಮಲ್ತೊಂದಿತ್ತೆ ದೇವೇರ್ನ ಮಲ್ತೊಂದಿತ್ತೆ ನೇಚರ್ದ ಮಲ್ತೊಂದಿತ್ತೆ. ಎಂಕ್ಲೆಗೆ ಕಾಂಪಿಟೇಷನ್ ಇಂಚೆ ಐತನ ಪಂಡ ಒಂಜಿ ಸಬ್ಜೆಕ್ಟ್ ಕೊರ್ಪೇರು ಇಂಚಿನ ಸಬ್ಜೆಕ್ಟ್ ಆ ಕಾಂಪಿಟೇಷನ್ ಅಂಚೆ ಇತ್ತಡು ಅವು ಎಂಚಿನಲ್ಪ ಕೊರ್ಪೇರು ಆ ಸಬ್ಜೆಕ್ಟ್ ಆಗಿ ಚಿತ್ರ ಬಿಡುಪಾಡು ಅದೆಲ್ಲ ತೂದು ಬಿಡುಪಾಯರಜ್ಜಿ ಅವ ನಮ್ಮ ಗ್ರಹಿಕತೆ ಮಲ್ತದ್ದು ಬಿಡುಪಾಯರ. ಓಕೆ, ಬಟ್ ಈ ರೀತಿ ಸಿಂಗಿಂಗ್ ಇಡೆ ಜಾಸ್ತಿ ಮಸ್ತ್ ಮಿತ್ ಬರೋಲ್ಲ ಆಯ್ತೊಟ್ಟಿಗೆ ಡ್ರಾಯಿಂಗ್ ಮಲ್ಪನ ಈ ಆರ್ಟಿಸ್ಟ್ ಇರ್ ಪಂಡರ್ ಅದ್ರ ಬಿಡ್ತಾರ ಸೈಡ್ ಗಿಡುಂಡ ಇಜ್ಜಿ ಉಂಡು ನನ್ನ ದುಂಬುಗೊಂಜಿ ಫ್ಯೂಚರ್ಡ್ ಸಿಂಗಿಂಗ್ ವಿತ್ ಡ್ರಾಯಿಂಗ್ ಮಲ್ಪೋಡೊಂದುಂಡು ಪದ್ಯ ಪನ ಒಂದೇ ಚಿತ್ರ ಬಿಡುಪವನ ಅನ್ಪುನ ಅಂಚಿನ ಒಂಜಿ ಆಸೆ ಉಂಟು ದೇವರತ್ತೆ ಒಡೆ ಅದೇ. ಓಕೆ, 100% ಅಂಚನೆ ಒಂಜಿ ಇನ್ನೊಂಜಿ ಆಸೆನ ಪೂರೈಸುಡು. ಅದೇಪನ್ನಾಗ ಕೆಲವರಿಗೆ ಆರ್ಟಿಸ್ಟ್ನಾಗ ಲೈಕ್ ಬೇತೆ ಬೇತೆ ಟೈಪ್ದು ಒಂಜಿ ಐಡಿಯಾಸ್ ಉಂಡು ಕೆಲವರ ಆ ಐಡಿಯಾಗ ಆ ಸಿಚುವೇಶನ್ ಬರೋಡ. ಓಕೆ, ಸೊ ಈ ರೀತಿ ಪಂಡರೆ ಒಂಜಿ ಡ್ರಾಯಿಂಗ್ ಮಲ್ತೊಂದುಪ್ನಾಗನೆ ನಂಗೆ ಈ ಒಂದು ಸಿಂಗಿಂಗ್ ಒಂಜಿ ಇಂಪಾರ್ಟೆನ್ಸ್ ನಮ್ಮ ಕೊರಿಯಾ ಅಂಚ ಅದು ಸಿಂಗಿಂಗ್ದನೇ ಜಾಸ್ತಿ ಅದು ಮಸ್ತ್. ಫಾರ್ ಎಕ್ಸಾಂಪಲ್ ಕೆಲವೊಂದು ಜೊತೆ ನಂಗೆ ಇಂಚನೆ ಆವುಡ್ ಪನ್ಪಿನ ಒಂಜಿ ಆಂಬಿಷನ್ ಉಪ್ಪುಂಡು ನಂಗೆ ಅತ್ತೆ. ಓಕೆ, ಸೊ ಸುರುತ ಒಂಜಿ ಪದ್ಯ ಓಪನ್ ಪರ್ ಸರ್ ಸುರುತ ಕಣ್ಚ ಕಾತೊಂದುಲ್ಲ ಇರ್ನ ವಾಯ್ಸ್ ಕೇನ್ ಲೈಕ್ ಚೌತಿದೈ ಒಂಜಿ ಎಡ್ಡೆ ದಿನತನಿ ಮಧುರು ಮಹಾಗಣಪತಿನ ಒಂಜಿ ಫಸ್ಟ್ ಶ್ಲೋಕ ಪಂಡದ ಒಂಜಿ ಗಣಪತಿನ ತುಳುತ ಪದ್ಯನೇ ಪಂತ ಆವಡ್. ಓಕೆ ಓಕೆ, ರೆಡಿ ಐತೆ ಸರ್. ಮೂಲ ಗಾಯಕರಿ ಯೇಸುದಾಸ್ ಪಂತಾರೆ. ಓಕೆ, ಐನ್ ನಮೈನಿ ಎಸ್ ಎಸ್ ಇರೆಗ್ ಜೂನಿಯರ್ ಯೇಸುದಾಸ್ ಎಂದೇ ಪಂದಿಲ್ಲ ಎತ್ತೊಂದುಲ್ಲೇರು ಅರ್ನ ಪದಾರ್ ಪನ್ಪನ ಆತ್ಮಗಿಜ್ಜಿ ಆಟ ಒಂಜಿ ಅದನ್ನ ಜನ ಮನ ನಮಕ್ ಪ್ರೋತ್ಸಾಹ ಮನ್ಪನ ಮಸ್ತ್ ಅಭಿಮಾನಿಲಿ ಪನ್ಪೆರಾತೆ. ಓಕೆ ಓಕೆ, ಆವಡ್. ಸೊ ಓಕೆ, ಸ್ಟಾರ್ಟ್ ಮಲ್ಪೆ ಸರ್. ಇರ್ನ ಮಧುವಾಹಿನಿ ಕರೆಟ್ ಬೆಳಗುನ ಮಹಾಗಣಪತಿ ಸುರುತ ಪೂಜಿನ ಪಡೆಯುನ ಸಿದ್ಧಿ ಗಣಪತಿ ಸಂಕಷ್ಟೊಳೆನೆ ಕಳೆ ಪುನಃ ಸಂಕಷ್ಟ ಹರ ಗಣಪತಿ ಭಕ್ತರೇ ಭಕ್ತಿಗೆ ಒಲಿಯುನ ಶ್ರೀ ಮಧುರು ಮಹಾಗಣಪತಿ.
ನಂಬುದು ನಿನನೇ ದುಂಬು ಸುಗಿಪುವೆ ಕೈ ಮುಗಿದು ಸಾರ ಸೊಲ್ಮೆ ಸಂದವೇ ನಂಬುದು ನಿನನೇ ದುಂಬು ಸುಗಿಪುವೆ ಕೈ ಮುಗಿದು ಸಾರ ಸೊಲ್ಮೆ ಸಂದವೇ ತುಳುವೆರೆ ನಾಡಿಡು ಮಧುರುದ ಬೂಡುಡು ತುಳುವೆರೆ ನಾಡಿಡು ಮಧುರುದ ಬೂಡುಡು ಬೆಳಗುನ ಸ್ವಾಮಿ ಕಾಪುಯಿಯೇ ನಂಬುದು ನಿನನೇ ದುಂಬು ಸುಗಿಪುವೆ ಕೈ ಮುಗಿದು ಸಾರ ಸೊಲ್ಮೆ ಸಂದವೇ ಬತ್ತಿನ ವಿಘ್ನುನು ದೆತ್ತು ದಕ್ಕಲ ಬರ್ಪಿನ ವಿಘ್ನುನು ದೂರ ಮಲ್ಪುಲ ಬತ್ತಿನ ವಿಘ್ನುನು ದೆತ್ತು ದಕ್ಕಲ ಬರ್ಪಿನ ವಿಘ್ನುನು ದೂರ ಮಲ್ಪುಲ ವಿಷಗಳಿಗೆನು ಮಾತಲ ಮಾಜದು ಕಾಪುಲ ಅಮೃತೋಗಳಿಗೆನು ಒದಗದು ನಡಪಲ ಶುಭ ಕಜ್ಜ ಪೂರ ಕೈ ಸೇರಲ ಮನಸ್ಸಿಗೆ ಶಾಂತಿ ಈ ಒದಗಲ ಸುರು ಪೂಜೆ ಮಲ್ತ್ ಅಡ್ಡ ಬೂರುವೆ ಬೊಡ್ಡಜ್ಜ ನಂಬುದು ನಿನನೇ ದುಂಬು ಸುಗಿಪುವೆ ಕೈ ಮುಗಿದು ಸಾರ ಸೊಲ್ಮೆ ಸಂದವೇ ಮಧುವಾಹಿನಿದ ಪಡ್ಡೆ ಈ ಕರೆಟ್ಲ ಈಶ್ವರ ದೇವರ ಕುಲ್ದಿ ಗುಡಿಟ್ಲ ಮಧುವಾಹಿನಿದ ಪಡ್ಡೆ ಈ ಕರೆಟ್ಲ ಈಶ್ವರ ದೇವರ ಕುಲ್ದಿ ಗುಡಿಟ್ಲ ತೆನ್ಕಾಯಿ ದಿಕ್ಕಗೆ ಮೋನೆನೆ ಪಾಡದು ಕುಲ್ದಿನ ಲೋಕೋದ ಮಾಮಲ ಶಕ್ತಿಯೇ ನಂಬಿನ ತರೆಕಲ ಸರಿಂಬುನು ಸೇರಾದ ಕೊರ್ಪಿನ ಗಣದುಳ್ಳಯ ಈ ಮೋಕೆದೊಲಿದು ಅಭಯ ಕುರುಲ ಬುಡ್ಡಜ್ಜ ನಂಬುದು ನಿನನೇ ದುಂಬು ಸುಗಿಪುವೆ ಕೈ ಮುಗಿದು ಸಾರ ಸೊಲ್ಮೆ ಸಂದವೇ ನಂಬುದು ನಿನನೇ ದುಂಬು ಸುಗಿಪುವೆ ಕೈ ಮುಗಿದು ಸಾರ ಸೊಲ್ಮೆ ಸಂದವೇ ತುಳುವೆರೆ ನಾಡಿಡು ಮಧುರುದ ಬೂಡುಡು ತುಳುವೆರೆ ನಾಡಿಡು ಮಧುರುದ ಬೂಡುಡು ಬೆಳಗುನ ಸ್ವಾಮಿ ಕಾಪುಯಿಯೇ ನಂಬುದು ನಿನನೇ ದುಂಬು ಸುಗಿಪುವೆ ಕೈ ಮುಗಿದು ಸಾರ ಸೊಲ್ಮೆ ಸಂದವೇ ಓಕೆ ಸೂಪರ್ ಸೂಪರ್ ಆದ ನೀನು ಒಂಜಿ ಆ ಪದ್ಯ ಅದೇ ಪನ್ನಗ ಈ ಪದ್ಯ ಪನ್ನಗ ಆತೆ ಒಂಜಿ ನಂಗೆ ತಾತನ ಒಂಜಿ ಒಲೈಡ್ ನಮಗೆ ಟೆನ್ಷನ್ ಇತ್ತನಲ್ಲ ಆ ಟೆನ್ಷನ್ ಪೂರ ಪೋವು ಬನ್ಪಿರ ಒಂಜಿ ಎನ್ನ ಒಂಜಿ ಭಾವನೆ ದಾದಾನ ಪೂರ ಐಕ್
ಓಕೆ ಅದೇ ಕೇನ್ನಾಗ ಈಗಲೇ ಆತದ್ ಖುಷಿ ಆಗ್ಬಿಡು. ಓಕೆ, ಸೊ ಇರ್ನ ಒಂಜಿ ಪದ್ಯದ ಮೂಲಕ ಈ ಒಂಜಿ ಕಾರ್ಯಕ್ರಮ ಇತ್ತದ ಒಂದು ಕಾರ್ಯಕ್ರಮ 100% ಸಕ್ಸಸ್ ಅಂದೇನೋಲಿ ದಯಪಣ್ಣ ಫಸ್ಟ್ ಸಾಂಗ್ಗೆ ಆತ್ ಪೊರ್ಲ ಅದು ಬರ್ತೇನೆ. ಈ ಒಂಜಿ ಕಾರ್ಯಕ್ರಮ ದಯಪಣ್ಣಗ ಇರ್ನೊಂಜಿ ಲೈಫ್ ಹಿಸ್ಟ್ರಿಲಿ ಎಂಕಲಿಗೆ ಬೋರ್ಡ್ ಹಾಪಣ ಐತೊಟ್ಟಿಗೆ ಇರ್ನೊಂಜಿ ಆ ಪದ್ಯ ಒಂದಂತೆ ಪದ್ಯ ದಯಪಣ್ಣ ವೀಕ್ಷಕರಿಗೆಲ್ಲ ಇರ್ನ ವಾಯ್ಸ್ಗೋಸ್ಕರ ಮಸ್ತ್ ಆತ್ ಕಾತೊಂದುಲ್ಲೇರ. ಓಕೆ, ಸೊ ಇರ್ನ ಬಾಲ್ಯದ ಬಗ್ಗೆ ಬಂದರೆ ಒಂಜಿ ನಮ್ಮ ಏತ್ ಮಾಡಲ್ಲ ನಮ್ಮ ಒಂಜಿ ಬ್ಯುಸಿ ಲೈಫ್ ಉಪ್ನಾಗ ನಂಗೆ ಒಂಚೂರು ಟೆನ್ಷನ್ ಆಗ ಎಂಕಲ್ಲ ಬಾಲ್ಯದ ಲೈಫ್ ಏನು ನೋಡು. ಓಕೆ, ಅವೇ ಲೈಫ್ ಎಡ್ಡೆತ್ತನೆ ಎಂಕಲಿಗೆ ಅಂದೆ. ಸೊ ಇನ್ನು ಬಾಲ್ಯದ ಲೈಫ್ ಬಗ್ಗೆ ಬಂದೆ. ಬಾಲ್ಯದ ಲೈಫ್ ಅವೇ ನಾರ್ಮಲ್ ಅದೇ ಇಪ್ಪುಂಡು. ಓಕೆ, ಬಿಸಿ ಇಂದಲ್ಲ ಈ ಬಿಸಿ ಡೇ ಬಾಲ್ಯದ ಲೈಫ್ ಮರತ ಬೋತುಂಡು. ಬಿಸಿ ಬಂಡ ಸಂಗೀತ ಭಾರಿ ಬಿಸಿ ಅಂಚಂದತ್ತೆ ನಮ್ಮ ಮಾತ ಅವು ಒಂದೊಂದು ಟೆನ್ಷನ್ ಬರೈಪುಂಡತೆ ಆಯ್ತಾ ಆತೆ ಬಕ ಫೇಮಸ್ ಆದ ಬಿಸಿ ಅಂಚಂದತ್ತೆ. ಓಕೆ, ಸೊ ಬಾಲ್ಯದ ಲೈಫ್ ನಂಗೆ ದ್ಯಾಗ್ ಖುಷಿ ಕೊರ್ಪ ಬಂದಾಗ ಆ ಟೈಮ್ ನಮ್ಮ ಏನದು ಪೂಜಾ ಇಂಚನೆ ಆಪ ಅಂದ್. ಸೊ ಬಾಲ್ಯದ ಲೈಫ್ ಇರ್ ದಾದ ಆ ಉಡ್ ಪನ್ಪಿನ ಒಂದು ಯೋಚನೆ ಇರ್ತನೆ. ಬಾಲ್ಯದ ಲೈಫ್ ಏನ್ ಏಮ್ ಇತ್ತಂಡು ಸಂಗೀತ ಚಿತ್ರಕಲೆ ದಾದಾಂಡಲ ಒಂಜಿ ಸಾಧನೆ ಮಲ್ಪೋಡು ಪನ್ಪನಂಜಿ ಏಮ್ ಇತ್ತಂಡು. ಅಂಚನೆ ಈ ಶಾಲೆಗೆ ಪೋನಾಗಲ ಪದ್ಯದೆಲ್ಲ ಇತ್ತಂಡು ಎಂಚಿನ ಕಾಂಪಿಟೇಷನ್ ಪೂರ ಸೇರೊಂದಿತ್ತೆ. ಐಟ್ ಸ್ಪರ್ಧೆಡ್ ಪ್ರೈಸ್ ಎಲ್ಲ ತೆಗೊಂದಿತ್ತಂಡು. ಅವಾಗ ಸಂಗೀತ ಏನು ಒಂಜಿ ಸಾಧನೆ ಮಲ್ಪ ಪನ್ಪನ ದಾಲ ನಮ್ಮ ಇಜ್ಜಾಂಡ್ ಚಿತ್ರಕಲೆ ದಾದಾಂಡ ಮಲ್ಪೋಡು ಪನ್ಪನ ಜಾಸ್ತಿ ಇತ್ತು. ಅಂಚ ಪಂಡ ಚಿತ್ರಕಲೆತೆ ಒಂದುಲ ವೃತ್ತಿಲ ಚಿತ್ರಕಲೆತೆ ಮಲ್ದು ಇಂತೆ ಸಡನ್ ಆದ ಒಂಜಿ ಆ ಫೀಲ್ಡ್ ಹಿಡ್ದು ಚಿತ್ರಕಲೆ ಹಿಡ್ದು ಸಂಗೀತಕ್ಕೆ ಒಂಜಿ ಎಂಟ್ರಾಂಡ್. ಓಕೆ ಓಕೆ ಗ್ರೇಟ್. ಸೊ ಇತ್ತೆ ಮಸ್ತ್ ಜನಕ್ಕೆ ಏನು ಇತ್ತೆ ಕೆಲವು ಸತಿ ಪ್ರೋಗ್ರಾಮ್ ಇರ್ನ ಸೈಡ್ ಬರೋಡು ಬಂದಾಗ ಕೆಲವು ಜನ ಹಿಜ್ಜಪ್ಪ ಆರ್ ಮಸ್ತ್ ಬ್ಯುಸಿ ಉಳ್ಳೇರು ಎಂಕ್ಲಿಗೆ ಎಂಕಲ್ನ ಪ್ರೋಗ್ರಾಮ್ ಆರ್ ಬರಾಯರು ಮಸ್ತ್ ಬ್ಯುಸಿ ಉಳ್ಳೇರು ಇತ್ತೆ ಈ ರೇಂಜ್ ನಾನು ಬರ್ರಿ ಒಂಜಿ ತಿಂಗಳು ಏತ್ ಪ್ರೋಗ್ರಾಮ್ ಇರೇ ತಿಕ್ಕು ಕಾರ್ಯಕ್ರಮ ಇಪ್ಪುಂಡು ಸಾಧಾರಣ ಮಸ್ತ್ ಮಸ್ತ್ ಸೊ ಅಂಚಾದ ಫುಲ್ಲಿ ಟೋಟಲಿ ಬಿಸಿ ಇದ್ ಬರೋಲಿ ಬಿಸಿ ಅಂಚ ಭಯಂಕರ ಬೇಸಿ ಮತ್ತೆ ಕಾರ್ಯಕ್ರಮ ಇಪ್ಪುಂಡು ಅದೇ. ಓಕೆ ಓಕೆ ಗ್ರೇಟ್. ಸೊ ನಮಕ್ ಇರಗೆ ಎತೆ ಒಂಜಿ ಟೆನ್ಷನ್ ಇತ್ತನಲ್ಲ ಈ ಒಂಜಿ ಪದ್ಯ ಪನ್ನಾಗ ಐತಾದ ಖುಷಿ ಇರಗೆ ಓಲ ಬೇತ ತಿಕ್ಕ ನಿಜ ಅತೆ ನಿಜ 100%. ಎತ್ತು ನಮ್ಮ ಮಸ್ತ್ ಟೆನ್ಷನ್ ಪೂರ ಕೆಲವು ಸಲ ನಿಂಕ್ಲ ವೇದಿಕೆ ಬರ್ತನ ಮರೆತು ಹೋಗ್ಪುಂಡು ಕೆಲವು ಸಲ ಆ ಒಂಜಿ ಆ ಸಂದರ್ಭಗೆ ಮರಪ ಉಂಡು. ಓಕೆ ಓಕೆ. ಸೊ ಅವಂಜಿ ಭಾರಿ ಅತ್ ಖುಷಿ ಕೊರ್ಪುಂಡು ದಯಪನ್ನಾಗ ಓವೇ ಟೆನ್ಷನ್ ಪಡ್ ನಮ್ಮ ಎಂಕ್ಲು ಇಷ್ಟಪಟ್ಟಿದ್ದಿನ ದಾದಾಂಡಲ್ ಮಲ್ಪನಾಗ ಟೆನ್ಷನ್ ಪೂರ ಪೂ ಅದೇ. ಓಕೆ, ಸೊ ಇರ್ನ ಲೈಫ್ ದ ಬಗ್ಗೆ ಮಸ್ತಾತ್ ಪಾತ್ರಲ್ಲುಂಡು. ಓಕೆ, ಮಸ್ತಾತ್ ಪಾತ್ರರುಂಡು ಒಂಜಿ ಕಿಂಜ ಬ್ರೇಕ್ ಇತ್ತನ್ಗನ ಅಂದತೆ ಖಂಡಿತ. ಓಕೆ, ಸೊ ವೀಕ್ಷಕರೇ ಒಂಜಿ ಕಿಂಜ ಬ್ರೇಕ್ ಇಡ್ ಬಕ್ಕ ಕುಡರ ಬರ್ಪ. ಬ್ರೇಕ್ ಹಿಡಿದ್ಬಕ್ಕ ಓ ಎನ್ನುವ ಗಣಪ ಈ ಒಂದು ವಿಶೇಷ ಕಾರ್ಯಕ್ರಮ ಕೊಡೋರ ಸ್ವಾಗತ. ಸೊ ಜಗದೀಶ್ ಸರ್ ಇರ ಕುಡೊಂದು ಸತಿ ಸ್ವಾಗತ. ಆ್ಯಂಡ್ ನನ್ನ 10 ಸಾಂಗ್ಸ್ಲ ಕೇಂದ್ರನ್ರಿ ಇರಡ ಆಂಡ ಐಡ್ ದುಂಬು ಒಂಜಿ ಸಂಗೀತ ಇರುತ್ತೆ ಮಸ್ತ್ ಪ್ರೊಫೆಷನಲ್ ಆದುಲ್ಲರಿತ್ತೆ ಆಂಡ ಆಯ್ತು ಪಿರೋಡ್ ಒಂಜಿ ಗುರು ಉಪ್ಪುಡತ್ತೆ. ಸೊ ಏರು ಇರಿಗೆ ಒಂಜಿ ಗುರು ಆದಿತ್ಯರು ಎನ್ನ ಸಂಗೀತದ ಮೊದಲ ಗುರು ಉಡುಪಿ ನಾದ ವೈಭವ್ ವಾಸುದೇವ್ ಭಟ್. ಓಕೆ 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 ಉಡುಪಿ ಇದೆ ಆರೆನ್ನ ಮೊದಲ ಗುರು ಅದೇ ಸಂಗೀತ ಸರಿಗಮ ಪಂತ ಕಲ್ಪಾಯನಾರ ಆರ್. ಓಕೆ ಅರೆನ್ ಈ ಪುರ್ತು ನಮಗೆ ನೆನಪು ಮಲ್ಪಡೆ ಖಂಡಿತ. ಓಕೆ ದಯಪನ್ನಂಗೆ ನಮ್ಮ ಮಸ್ತಾತ್ ಲೆವೆಲ್ ಪೋನಾಗ ನಮ್ಮ
ಪಿರೌಡ್ ಏತು ನಮ್ಮ ಒಂದೊಂದು ಸ್ಟೆಪ್ ಬಂದಾಗ ಒಂಚೂರು ಅನಲ್ಲಿ ನಮಕ್ ಪ್ರೀತಿದ ಗುರುಗಳ ಅದೇ ಓಕೆ ಇರ ಪ್ರೀತಿದ ಗುರುಗಳು ಪನ್ನಾಗ ನೀರ್ನ ಮೋನಡೆ ಗೊತ್ತಾವ್ ನೀ ಏತ್ ಇರ ಆಸೆ ದಿಯೋಂದರ ನಮಿತ್ತಂದ ಓಕೆ ಸೊ ಈ ಸಂಗೀತ ಇರ ಭಕ್ತಿಗೀತೆ ಇರ್ ಇಲ್ಲಡೆ ಮಾಲ್ತೊಂದಿತ್ತಾರೆ ಪಂಡಾರು ಆಂಡ ಒಂಜಿ ಸ್ಟೇಜ್ ಬಂದಾಗ ಮಸ್ತ್ ಆಗ್ತದೆ ಡಿಫ್ರೆನ್ಸ್ ಬರೋಣ ಅವಿನ ಎಂಚೆ ಹ್ಯಾಂಡಲ್ ಮಾಡ್ತಾರೆ ಮಲ್ಲೆ ಪಂಡ ಏನು ಇಲ್ಲಲ್ಲಿ ಇಂಚೆ ಭಜನೆ ಪನೋದಿತ್ತ ಅವೇ ಭಜನೆ ನಿಂಕ್ಲೆಕ್ ಪಂಡದ ಮಸ್ತ್ ದದನ ಒಂಚೆ ಇಂಚ ಮಾಮೂಲಿ ಇಂಚೆ ಬಾಕಿ ದಿಕ್ಕಡ ಪನ್ನಾಗ ಪನೆ ಪಂಡೇರು ಕೊಂಚ ಸ್ಟೇಜ್ ಇಡ್ಲ ಸಂಗೀತ ಕಾರ್ಯಕ್ರಮ ಮಲ್ಪೋಲೆತ ಯಾರನ್ನ ಅವಕಾಶ ತಿಕ್ಕಣ ಪೋಲೆತ ಅಂಚ ಪಂಡ ಇಂಕ್ಲನ ವಿಶ್ವಕರ್ಮ ಸಮಾಜದ ನೆಟ್ಟು ವಾರ್ಷಿಕೋತ್ಸವ ಪಂಡ ಐಟ್ ವರ್ಷ ಒಂಜಿ ಅವಕಾಶ ಕೊರಪೇರ ಪಂಡ ನಮ್ಮ ಸಮಾಜದ ಪ್ರತಿಭೆಲೆಗ್ ಒಂಜಿ ಪದ್ಯ ಬಂದ್ಪಂಡ ಒಂಜಿ ಅವಕಾಶ ಉಂಡು ಆ ಅಂಚಿನ ಅವಕಾಶ ಸೇರ್ದು ಯಾನ್ ಮಸ್ತ್ ಪ್ರಯತ್ನ ಪಟ್ಟದ ಒಂಜಿ ಅವಕಾಶ ತಿಕ್ಕಣ ಮೊದಲ ವೇದಿಕೆ ವಿಶ್ವಕರ್ಮದ ವೇದಿಕೆ ಸೊ ಅಂಚದ ಮಸ್ತ್ ಡಿಫ್ರೆನ್ಸ್ ತಿಕ್ಕೊಂಡ ಯಾಪಂಡಗ ನಮ್ಮ ಇಲ್ಲಡ್ ಭಜನ ಪನೊಂದುಪ್ಪನಾಗ ಈ ಸ್ಟೇಜ್ ಅದ್ ಮಸ್ತ್ ಅದ್ ಡಿಫ್ರೆನ್ಸ್ ತಿಕ್ಕೊಂಡು ಓಕೆ ಸೊ ಇರ್ನ ವಾಯ್ಸ್ ಕುಡೋರಕ್ಕೆ ಏನ್ಗಂದ ಅಪ್ಪು ಈತ ಸಾಂಗ್ ಪನ್ಪಿನಡು ಪದ್ಯ ಪನ್ಪಿನಡು ಎನ್ನ ವೇಂಜ್ ಕಂಪೋಸಿಂಗ್ ಇದ ಎನ್ನ ಕಂಪೋಸಿಂಗ್ ಮಲ್ತನ ರಾಗ ಸಂಯೋಜನೆ ಮಲ್ತನ ವಜ್ರದೇ ಮಠದ ಒಂಜಿ ಧ್ವನಿ ಸುರುಳಿ ಬಿಡುಗಡೆ ಐನ ಒಂಜಿ ಪದ್ಯ ಮುಖ್ಯ ಪ್ರಾಣದೇವರನ್ನ ಕುರಿತದ ಓಕೆ ಓಕೆ ಅಂಚಂಡ ಇರು ರೆಡಿ ಸೊ ವೀಕ್ಷಕರೆಲ್ಲ ರೆಡಿ ಯಾಲ ರೆಡಿ ಇಲ್ಲ ರೆಡಿ ಓಕೆ ಅಂಚಂಡ ಓಕೆ ರೆಡಿ 1 2 3 ಸ್ಟಾರ್ಟ್ ವಾನರ ಪ್ರಮುಖ ರಮಿತ ತೇಜಸ ಪೂರಯಂ ತಂ ಶ್ರೀರಾಮ ನಾಮ ಪದಾಕ್ಷರ ಶ್ರವಣ ಹರ್ಷಯಂ ತಂ ಕ್ಲೇಶಾರ್ಥ ಜನಶೋಕ ನಿವಾರಯಂ ತಂ ವಂದೇ ಶ್ರೀ ಗುರು ರಾಮಾಂಜನೇಯ ಸಹಿತಂ ಸವಜ್ರದೇಹಿ ಆಂಜನೇಯ ಸ್ವಾಮಿ ಸತತ ಭಜನ ನಿರತ ಆಂಜನೇಯ ಸ್ವಾಮಿ ಸತತ ಭಜನ ನಿರತ ಆತ್ಮಾರಾಮ ಮುನೇ ಸೀತಾಪತಿ ದೂತ ಆತ್ಮಾರಾಮ ಮುನೇ ಸೀತಾಪತಿ ದೂತ ಆಂಜನೇಯ ಸ್ವಾಮಿ ಸತತ ಭಜನ ನಿರತ ಆಂಜನೇಯ ಸ್ವಾಮಿ ಸತತ ಭಜನ ನಿರತ ತರಣ ರಿಪುದಲ ಹರಣ ಸಜ್ಜನ ಭರಣ ನಮೋ ನಮೋ ಸಾಗರ ತರಣ ರಿಪುದಲ ಹರಣ ಸಜ್ಜನ ಭರಣ ನಮೋ ನಮೋ ವಾನರ ಪ್ರವರ ವಜ್ರ ಶರೀರ ವಾನರ ಪ್ರವರ ವಜ್ರ ಶರೀರ ಪವನ ಕುಮಾರ ನಮೋ ನಮೋ ಪವನ ಕುಮಾರ ನಮೋ ನಮೋ ಆಂಜನೇಯ ಸ್ವಾಮಿ ಸತತ ಭಜನ ನಿರತ ಆಂಜನೇಯ ಸ್ವಾಮಿ ಸತತ ಭಜನ ನಿರತ
कपिगणसेवित करुणाराधित कविवर संस्तुत नमो नमो कपिगणसेवित करुणाराधित कविवर संस्तुत नमो नमो बुद्धिमतां वरसिद्धिवराकरा बुद्धिमतां वरसिद्धिवराकर संवित सुन्दर नमो नमो संवित सुन्दर नमो नमो आञ्जनेय स्वामी सतत भजन निरत आञ्जनेय स्वामी सतत भजन निरत आत्मा राममुने सीतापति दूता आत्मा राममुने सीतापति दूता आञ्जनेय स्वामी सतत भजन निरता आञ्जनेय स्वामी सतत भजन निरता ಭಾರಿ ಶೋಕ ಆಯ್ತು ನೀರಿನೊಂಜಿ ಪದ್ಯ ದೇಪನಾಗ ನಂಗೆ ಇರ್ನೆದುಡು ಯಾನ್ ಒರಿಯೋಪುನು ಓಕೆ ಅಂಚದು ಇರಗಂತ ಸಪೋರ್ಟ್ ಯಾನ್ ಒರಿಯೋಪುನು ಇದ್ದೆ ಅಂಚದು ಕ್ಲಾಪ್ಲೆ ಯಾನೇ ಬರೋಡಪ್ಪನು ಓಕೆ ಓಕೆ ಈ ರೀತಿ ಪಂಡರು ಎನ್ನ ಗುರು ಉಡುಪಿದಾರೆ ಬಂದು ಸೊ ಉಡುಪಿ ಬಂದಾಗ ಕೃಷ್ಣ ಮಠ ಒಂದು ನೆನಪಾಪನು ಕೃಷ್ಣ ಮಠದ ಒಂದು ಸನ್ನಿಧಿಡೆ ಇರ್ಮಿತ್ತು ಬತ್ತರಂದು ಬಂದ ಒಂಜಿ 100% ಹೆಂಗೆ ನಂಬಿಕೆ ಉಂಟು ಸೊ ಕೃಷ್ಣನ ಒಂಜಿ ರಿಲೇಟೆಡ್ ಅದೊಂದು ಸಾಂಗ್ ಪನೋಲಿಯಾ ಪದ್ಯ ಪನೋಲಿಯಾ ಪನೋಲಿ ಕೃಷ್ಣ ರಿಲೇಟ್ ಅದ ಒಂಜಿ ದಾರಿ ಯಾವುದಯ್ಯ ವೈಕುಂಠಕ್ಕೆ ದಾರಿ ತೋರಿಸಯ ಓಕೆ ಓಕೆ ಅವಲ ನಮ್ಮ ರಾಗ ಸಂಯೋಜನೆ ಯಾನೆ ಮಲ್ತನ ಓಕೆ ಇರೇ ಕಂಪೋಸ್ ಮಾಡಿ ದಾಸರ ಪದಗಳ ಸಿಡಿಡ್ ಬತ್ತನ ಪದ್ಯ ಓಕೆ ಓಕೆ ಅಂಚನ ಇರ್ಲ ರೆಡಿ ಆನ್ಲ ರೆಡಿ ವೀಕ್ಷಕರೆಲ್ಲ ರೆಡಿ ಓಕೆ ಅಂಚನ ರೆಡಿ ಅದ ಸರ್ ಖಂಡಿತ ಸೊ ರೆಡಿ 1 2 3 ಸ್ಟಾರ್ಟ್ ದಾಸನಾಗುವುದಕ್ಕೆ ಏಸು ಜನ್ಮದ ಸುಕೃತ ಭಾಸುರ ರವಿ ಕೋಟಿ ಶ್ರೀಶ ಸುಗುಣವಂತ ನಾಶರಹಿತ ನಿನ್ನ ದಾಸರ ದಾಸ್ಯ ಲೇಸಾಗಿ ಕೊಡು ಕಂಡ್ಯ ಪುರಂದರ ವಿಠಲ ಪುರಂದರ ವಿಠಲ ವೈಕುಂಠಕ್ಕೆ ದಾರಿ ತೋರಿಸಯ್ಯ ದಾರಿಯಾವುದಯ್ಯ ವೈಕುಂಠಕ್ಕೆ ದಾರಿ ತೋರಿಸಯ್ಯ ದಾರಿಯಾವುದಯ್ಯ ದಾರಿ ತೋರಿಸಯ್ಯ ದಾರಿಯಾವುದಯ್ಯ ದಾರಿ ತೋರಿಸಯ್ಯ ಆಧಾರ ಮೂರುತಿ ನಿನ್ನ ಪಾದ ಸೇರುವುದಕ್ಕೆ ದಾರಿಯಾವುದಯ್ಯ ವೈಕುಂಠಕ್ಕೆ ದಾರಿ ತೋರಿಸಯ್ಯ ದಾರಿಯಾವುದಯ್ಯ ವೈಕುಂಠಕ್ಕೆ ದಾರಿ ತೋರಿಸಯ್ಯ ಭವದನುಭವದಿ ಕತ್ತಲೆಯೊಳು ಬಲು ಅಂಜುತ ನಡುಗಿ ಬಲು ಭವದನುಭವದಿ ಕತ್ತಲೆಯೊಳು ಬಲು ಅಂಜುತ ನಡುಗಿ ಬಳಲುತ ತಿರುಗಿದೆ ಹಾದಿಯ ಕಾಣದೆ ಬಳಲುತ ತಿರುಗಿದೆ ಹಾದಿಯ ಕಾಣದೆ ಹೊಳೆವಂತ ದಾರಿಯ ತೋರೋ ನಾರಾಯಣ ಸಂಕರ್ಷಣ
ಪ್ರದ್ಯುಮ್ನನೇ ಅನಿರುದ್ಧನೇ ನಾರಾಯಣ ಸಂಕರ್ಷಣ ಪ್ರದ್ಯುಮ್ನನೇ ಅನಿರುದ್ಧನೇ ದಾರಿಯಾವುದಯ್ಯ ವೈಕುಂಠಕ್ಕೆ ದಾರಿ ತೋರಿಸಯ್ಯ ಪೂರ್ವದಲ್ಲಿ ಮಾಡಿದುದಕ್ಕೆ ಲೇಪವಾಗಿದೆ ಕರ್ಮ ಪಾಪ ಪೂರ್ವದಲ್ಲಿ ಮಾಡಿದುದಕ್ಕೆ ಲೇಪವಾಗಿದೆ ಕರ್ಮ ಈ ಪರಿಯಿಂದಲೇ ನಿನ್ನ ನೆನೆಸಿಕೊಂಬೆ ಈ ಪರಿಯಿಂದಲೇ ನಿನ್ನ ನೆನೆಸಿಕೊಂಬೆ ಶ್ರೀಪತಿ ಸಲಹೆನ್ನ ಭೂಪ ನಾರಾಯಣ ಪ್ರದ್ಯುಮ್ನನೇ ಸಂಕರ್ಷಣ ನಾರಾಯಣ ಸಂಕರ್ಷಣ ಪ್ರದ್ಯುಮ್ನನೇ ಅನಿರುದ್ಧನೇ ದಾರಿಯಾವುದಯ್ಯ ವೈಕುಂಠಕ್ಕೆ ದಾರಿ ತೋರಿಸಯ್ಯ ಜನಿಸಲಾರೆ ಭೂಮಿಯ ಮೇಲೆ ನಿನ್ನ ದಾಸನಾದೆನೋ ಇನ್ನು ನಾ ಜನಿಸಲಾರೆ ಭೂಮಿಯ ಮೇಲೆ ನಿನ್ನ ದಾಸನಾದೆನೋ ಪನ್ನಗ ಶಯನ ಶ್ರೀ ಪುರಂದರ ವಿಠಲ ವಿಠಲ ಶ್ರೀ ಪುರಂದರ ವಿಠಲ ಇನ್ನು ಪುಟ್ಟಿಸದಿರೋ ಎನ್ನ ನಾರಾಯಣ ಸಂಕರ್ಷಣ ಪ್ರದ್ಯುಮ್ನನೇ ಅನಿರುದ್ಧನೇ ಇನ್ನು ಪುಟ್ಟಿಸದಿರೋ ಎನ್ನ ನಾರಾಯಣ ಸಂಕರ್ಷಣ ಪ್ರದ್ಯುಮ್ನನೇ ಅನಿರುದ್ಧನೇ ದಾರಿಯಾವುದಯ್ಯ ವೈಕುಂಠಕ್ಕೆ ದಾರಿ ತೋರಿಸಯ್ಯ ದಾರಿಯಾವುದಯ್ಯ ಸರಿ ಗ ಮ ಪದ ನಿ ಸರಿ ಗರಿ ನಿ ದಾರಿಯಾವುದಯ್ಯ ಪ ಪ ಪ ಮ ಪದ ಪ ಮ ಗರಿ ಸರಿ ಗ ಮ ಪದ ನಿ ಸ ನಿ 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 ರಿ ಗರಿ ಸ ನಿ ದ ಪ ಪದ ನಿ ಸರಿ ಗರಿ ಸ ಗರಿ ಸ ನಿ ದ ರಿ ಸ ನಿ ದ ಪ ಸ ನಿ ದ ಪ ಮ ನಿ ದ ಪ ಮ ಗ ಗರಿ ಗ ರಿ ಗ ಮ ಗ ಮ ಪ ಮ ಪದ ಸರಿ ಗ ಮ ಪ ರಿ ಗ ಮ ಪದ ಮ ಪದ ನಿ ದಾರಿಯಾವುದಯ್ಯ ವೈಕುಂಠಕ್ಕೆ ದಾರಿ ತೋರಿಸಯ್ಯ ಬಾರಿ ಅದು ಖುಷಿ ನಿಂಗೆ ದೇವಂಡ ಇರ್ನೊಂಜಿ ಎಕ್ಸ್ಪ್ರೆಷನ್ ನಿಂಗೆ ಮಸ್ತ್ ಅದು ಖುಷಿ ನೀರು ಬಂಡ ಆ ಎಕ್ಸ್ಪ್ರೆಷನ್ ಐತೊಟ್ಟಿಗೆ ಪದ್ಯ ಬಂದಾಗ ದಾದನ ಒಂಜಿ ಫೀಲ್ ಆಪ್ ಓಕೆ ಒಮ್ಮೆ ಬೇನೆ ಎತ್ತನೆಲ್ಲ ಹೋಗ್ಬಿಡು ಓಕೆ ಸೊ ಇರು ಮ್ಯೂಸಿಕ್ ಕಂಪೋಸ್ ಮಲ್ತಂದುಲ್ಲಾರ ಪಂಡರು ಒಂಜಿ ಮ್ಯೂಸಿಕ್ ಕಂಪೋಸ್ ಮಾಡ್ಬೋದು ಇನ್ನು ಮೈಂಡ್ ಆತೇ ಸ್ಪೀಡ್ ಅದು ಬಲ್ತಂದು ఇప్పుడు ಕ್ರಿಯೇಟಿವಿಟಿ ಅದು ಓಕೆ ಈ ಒಂಜಿ ಮ್ಯೂಸಿಕ್ ಕಂಪೋಸ್ ಮಲ್ಪುಡು ಪನ್ಪಿನ ಒಂಜಿ ವಿಷಯ ಏಪುಡು ಬರ್ತನೆ ಪಂಡ ಇಂಚೆ ಎಂಕ್ ದುಂಬ ಸಂಗೀತ ಏಪ ಇಂಟ್ರೆಸ್ಟ್ ಬರ್ತಂಡೆ ಎಡ್ದುಕ ದಾದಾಂಡಲ ಒಂಜಿನ ಮೈಟ್ ದಾದನ ಮಲ್ಬೋಡು ಪನ್ಪನ ಒಂಜಿ ಓಕೆ ಆಸೆ ಇತ್ತು ಅಂಚನೆ ಕೆಲವು ಇಂಚನೆ ನಮ್ಮ ಫಸ್ಟ್ ಅದೇನ ಸಂಗೀತ ಅನ್ಮಲ್ದನೆ ನಮ್ಮ ವಜ್ರದೈ ಮಠದ ಸ್ವಾಮಿಲೇನ ಧ್ವನಿ ಸುರಳಿ ಅಲ್ಪ ಅದ ಕ್ಷೇತ್ರದ ಸಿಡಿ ಮಲ್ಪೇರ ಸ್ವಾಮಿಲ್ ಫೋನ್ ಮಲ್ಪಂಡೇರು ಒಂಜಿ ಸಿಡಿ ನಮ್ಮ ಕ್ಷೇತ್ರದ ಮಲ್ತುಕೋರಲ್ಲಿ ಖಂಡಿತ ಸ್ವಾಮಿಲ್ ಮಲ್ತುಕೋರ್ ಕಪಂಡ್ರೆ ಐಟ್ ಆ ಸಿಡಿಡ್ ಯಾನ ಮೂಜಿ ಪದ್ಯ ಯಾನೆ ಬರುತ್ತೆ ಸಾಹಿತ್ಯ ಕೂಡ ಯಾನೆ ಬರುತ್ತೆ ಐಟ್ ಒಂಜಿ ರಾಮನ ಪದ್ಯ ಎಲ್ಲ ಮಲ್ದ ಅವು ಸಾಧಾರಣ ಇತ್ತೆ ಪೂರಾ ಮಸ್ತ್ ದಿಕ್ಕಡ ಆ ಪದ್ಯ ಜನಕ್ಲು ಭಜನೆಲ್ಲ ಪನ್ಪೇರ ಆ ಪದ್ಯನ
ಅಂಚನೆ ಆ ಕಂಪೋಸಿಂಗ್ ಯಾನ್ ಬೊಕ ಆ ಎನ್ನ ಮ್ಯೂಸಿಕ್ ವರ್ಕ್ ಪೂರ ಏನು ಕ್ಯಾಲ್ಕುಲೇಟೆಡ್ ಮಲ್ಪ ಆ ಸಿಡಿಡ್ ನಾಗಸ್ವರ ವೀಣೆ ಸಿತಾರ್ ಫ್ಲೂಟ್ ಪೂರ ಲೈವ್ ಇನ್ಸ್ಟ್ರೂಮೆಂಟ್ ಪೂರ ಲೈವೇ ಪಾಡ್ದೆ ಇದು ಸಾಂಗ್ಸ್ ಪೂರ ಲೈವ್ ಅದು ಅಂದಂದೆ ಲೈವ್ ಮ್ಯೂಸಿಕ್ ಮಲ್ತನೆ ಫುಲ್ ವರ್ಕ್ ಓಕೆ ಸೊ ಬಾರಿ ಅದು ಖುಷಿ ಆಗ್ಬಿಡು ಸೊ ನನ್ನ ಅದು ಪಾತರ್ಗ ಒಂಜಿ ಕಿಂಜ ಬ್ರೇಕ್ ಗೆತ್ತನ್ಗ ಹೌದೇ ಓಕೆ ಸೊ ವೀಕ್ಷಕರೇ ಒಂಜಿ ಕಿಂಜ ಬ್ರೇಕ್ ಇಡ್ಬೇಕ ಕೂಡರ ಬರ್ಪ ಬ್ರೇಕ್ ಹಿಡಿದ್ಬಕ್ಕ ಓ ಎನ್ನುವ ಗಣಪ ಇವನ್ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸೊ ಇರೆಗ್ಲ ಸ್ವಾಗತ ಸರ್ ಓಕೆ ಸೊ ಇರ್ನ ಲೈಫ್ದ ಬಗ್ಗೆ ಒಂಚೂರು ಜಾಸ್ತಿ ಆಯ್ತು ಪಾತೆರಡು ಪದ್ಯ ಒಂಜಿ ಜಾಸ್ತಿ ಅದಿನ ವಾಯ್ಸ್ದ ಬಗ್ಗೆ ಹಿಂಗೆ ದಾಲ ಪಂಡ್ರಗೆ ಇಜ್ಜಿ ಓಕೆ ಆ್ಯಂಡ್ ಇರೆಗ್ ಮಸ್ತಾತ ಅವಾರ್ಡ್ ಪೂರ ತೆಗೆದಿಂಡು ಓಕೆ ಸೊ ಮಸ್ತಾತ ಅವಾರ್ಡ್ ಪನ್ನಾಗ ಹೆಂಗಿತ್ತು ನೆನಪ ಒಂದು ಜಿ ಓ ಅವಾರ್ಡ್ಗೆ ಗೆತ್ತೊಂದರಂದು ಒಂಜೆ ಪನೊಂದು ಬೋಲೆ ಇರೆಗ್ ಇರೇತ ಪ್ರಶಸ್ತಿ ಇಬ್ಬರು ಗೆತ್ತೊಂದರಂದು ಪ್ರಶಸ್ತಿ ನಮ್ಮ ವಜ್ರದೇವಿ ಸ್ವಾಮಿಲೆ ಸಿಡಿ ಮಲ್ತ್ ಕೊರ್ನೇಕೆ ಸಂಗೀತ ಕಂಪೋಸ್ ಸಿಡಿದ ಮಲ್ತ್ ಕೊರ್ನೇಕೆ ಅಲ್ಪ ಒಂಜಿ ಬಂಗಾರದ ಪದಕ ಪಾಡ್ದೆ ಒಂಜಿ ಗಾನ ಮಾಂತ್ರಿಕ ಪಂಡದ ಬಿರುದು ಕೊಡ್ತೇವೆ ಫಸ್ಟ್ ಬಿರುದು ಹಿಡಿದು ಬಕ್ಕ ಚಿಂತನೆ ನವದುರ್ಗ ಮಂತ್ರಮೂರ್ತಿ ಕ್ಷೇತ್ರದ ಗುರುಗಳು ಯೋಗೀಶ್ ಭಟ್ ಅರೆಂಕ್ಲನ ಗುರು ಮಸ್ತ್ ಪ್ರೀತ ಗುರುಗಳ ಆರ್ನ ಕ್ಷೇತ್ರದ ಅಲ್ಪಲ ಇಂಕ ಸನ್ಮಾನ ಮಲ್ದೇರೆ ಅಲ್ಪ ಚಿಂತನೆ ಕ್ಷೇತ್ರ ಅಲ್ಪ ಸ್ವರಲಾಲಿತ ಪ್ರವೀಣ ಪಂಡದ ಬಿರುದು ಕೊಡದೆ ಚಿನ್ನದ ಪದಕದ ಸನ್ಮಾನ ಮಲ್ದೇರೆ ಬುಕ್ಕ ಬೆಂಗಳೂರು ಸಾಂಸ್ಕೃತಿಕ ಅಕಾಡೆಮಿ ಪಂಡದ ಎಂಚಿನ ಕರ್ನಾಟಕ ಸಾಹಿತ್ಯ ಪರಿಷತ್ ಎಂಚಿನ ಅಕ್ಲೆನ ನಡೆದೆ ಸಂಗೀತ ರತ್ನ ಪಂಡದ ಬಿರುದು ತೆಗೆದ ಬೊಕ್ಕ ಆರ್ಯಭಟ ಪ್ರಶಸ್ತಿ ಓಕೆ ಓಕೆ ಸೊ ಈತ್ ಪುರ ಪ್ರಶಸ್ತಿ ಪುರ ತೆಗೆದ ತೀರೆಗೆ ಓಕೆ ಇರೇನ್ ತೂದು ಕೆಲವು ಕಲಾವಿದರನ್ನ ಕೆಲವೊಂದು ಆಸೆ ಓಕೆ ಎಂಕಿ ಇರ್ಲೆಕ್ಕನೆ ಆವಡು ಮೆರ್ಲೆಕ್ಕನೆ ಆವಡು ಬಂದ್ಬಿಟ್ಟು ಆಸೆ ಆ ಕಲೆಯಲ್ಲಿ ಮೂಡಾಡು ಓಕೆ ಆ್ಯಂಡ್ ಇರ್ ಪ್ರಶಸ್ತಿ ಬಗ್ಗೆ ಒಂಜಿ ಪಂಡರ್ ಅಲ್ತಿರ್ ಬಕ್ಕ ಈ ಇರೆಗ್ ಒಂಜಿ ಒಂಜಿ 4 ಸ್ಟೂಡೆಂಟ್ಗಳಿಗೆ ಟ್ರೈನಿಂಗ್ ಕೊರಡು ಅಂಚಿನ ಒಂಜಿ ಆಸೆ ಉಂಡೆ ಇರ್ಲೆಕ್ಕನೆ ಆವುಡಕುಲು ಮಸ್ತ್ ಸ್ಟೂಡೆಂಟ್ ಕ್ಲಾಸ್ ಫಸ್ಟ್ ಆಫ್ ಆಲ್ ಕ್ಲಾಸ್ ಕೊರ್ಪುನಂಟ ನಮಕ್ ಇದು ಗೊತ್ತುಂಡು ಇಪ್ಪನೆ ಒಂಜನೆ ನಮಕ್ ಚೂರೆ ಗೊತ್ತಿಪ್ಪನೆ ನನ್ನೆಲ್ಲ ಪ್ರಯತ್ನ ಮಲ್ತಂದಲ್ಲ ದುಂಬದ ಸಂದರ್ಭಕ್ಕೆ ಎಂಕ್ಲೆ ಖಂಡಿತ ಕ್ಲಾಸ್ ಕೊರ್ಪುನಂಚನ ಒಂಜಿ ಭಾಗ್ಯ ಎಂಕ್ಲೆಗೆ ತಿಕ್ಕಾಡೆ ಓಕೆ ಓಕೆ ಸೊ ಒಂಜಿ ಮೊರನಾಥ್ ನ್ಯೂಸ್ ಬತ್ತಂತ ಅದು ಬನಗ ಆ ಒಂಜಿ ಪದ್ಯ ಭಾರಿ ಅದು ಸ್ಟೇಟೆಡ್ ಪೂರ ಮಸ್ತ್ ಫೇಮಸ್ ಆವೊಂದುಂಡು ಐತ ಬಗ್ಗೆ ಪನ್ಲೆ ದಾದೆವು ಅವು ಬಿಜೆಪಿದ ಪರಿವರ್ತನೆ ಯಾತ್ರೆ ಅಂದ್ ಬಂಡ್ ಶುರುವಾಂಡ್ ಆ ಪರಿವರ್ತನೆ ಯಾತ್ರೆಗೆ ಒಂಜಿ ಥೀಮ್ ಸಾಂಗ್ ಆವಡಿತ್ತ ಅವು ಹೆಂಗ್ ಬೇರೆ ಶೋಭಾ ಕರಂದ್ಲಾಜೆ ಮೇಡಮ್ ಮಲ್ತಿದ್ದು ಆ ಪದ್ಯ ಒಂಜಿ ಕಂಪೋಸಿಂಗ್ ಮಲ್ತ್ ಕೋರಲ್ಲಿ ಯಾಕೆಂಡೆ ಸಾಹಿತ್ಯ ಅಕ್ಲೆ ಎಂಕ್ ಬರೆದ್ನು ಕೊರ್ಗಿ ಖಂಡಿತ ಮೇಡಮ್ ಖಾಲಿ 4 ದಿನಟ್ಟು ಮಲ್ತ್ ಕೋರ್ನ ವರ್ಕ್ ಅವು ಏಜ್ ಪದ್ಯ ಪಂಡ ಇಡೀ ರಡ್ಡರೆ ತಿಂಗೋಲು ಇಡೀ ಸ್ಟೇಟೆಡ್ ಇತ್ತಡು ಆ ಪದ್ಯ ಇಡೀ ಪ್ರತಿ ತಾಲೂಕು ಜಿಲ್ಲೆ ಪೂರ ಪೋದು ಈ ಪರಿವರ್ತನೆ ಯಾತ್ರೆ ಓಲೋಲು ಉಂಡು ಅವಳು ಪೂರ ಅವು ಪ್ಲೇಯರ್ ಎತ್ತನ ಅವೊಂಜಿ ಮಸ್ತ್ ಜನಕ್ಲೆ ಮೆಸೇಜ್ ಕೊರ್ಪನ ಅಂಚನೆ ಪದ್ಯ ಆ ಸಾಂಗ್ ಅಂಚನೆ ಅಕ್ಲೆ ಸಾಹಿತ್ಯ ಕೊಡ್ತಾರೆ ಐನು ಖಾಲಿ 4 ದಿನ ಕಂಪೋಸಿಂಗ್ ಮಲ್ತದೆ ಮಲ್ತಿ ಕೊಡ್ತಾರೆ ಆ ಪದ್ಯ ಮಾತಾಕಲ್ನೆಲ್ಲ ಮೊಬೈಲ್ ರಿಂಗ್ ಟೋನ್ ಅದಕ್ಕೆ ಏನೊಂದಿತ್ತು ಖಂಡಿತ ಅವು ಪಂಡ ಆ ಟೈಮ್ ಮಾತೇರ್ನೆಲ್ಲ ಮೊಬೈಲ್ ರಿಂಗ್ ಟೋನ್ ಅವೇ ಇರ್ತದೆ ಕಮ್ಮಲ ಅರಳಲಿ ಕೆಸರಿ ಮರಳಲಿ ಓಕೆ ಐಟೊಂಜಿ ಇರೆಗೆ ಲೈಫ್ ಟರ್ನ್ ಆಂಡೆ ಎಂಕ್ ನಲ್ಲಾತ ಆಪರ್ಚುನಿಟಿ ತಿಕ್ಕೊಂದು ಆಪರ್ಚುನಿಟಿ ಪಂಡದೆ ನಿಜದೇನ ಎಂಕ್ ಒಂಜಿ ಹೆಜ್ಜೆ ಪಂಡ ಇನ್ನು ಮಸ್ತ್ ಜನಕ್ಕೆ ಪರಿಚಯ ಆಯ್ನೆ ಪಂಡ ಎನ್ನ ನಮ್ಮ ಕೆಂಜಾರಡು ವಿಭಾಗ ಸಂಘಿಕಾಂಡ RSS ದ ಐಟ್ ಸಾಧಾರಣ 1.5 ಲಕ್ಷ ಜನ ಸೇರ್ನ ಅಲ್ಪ ಒಂಜಿ
ವೈಯಕ್ತಿಕ ಗೀತೆ ಪನ್ಯಾರ ಒಂಜಿ ಅವಕಾಶ ತಿಕ್ಕದಿತ್ತಂడి ಅವೇ ಎಂಕ್ ಮಾತೆರೆಗ್ಲ ಒಂಜಿ ಜನ ಒಂಜಿ ಜಗದೀಶ್ ಪುತ್ತೂರು ಒಂಜಿ ಪರಿಚಯ ಮಲ್ತಿಕೊಂಡು ಅವೊಂಜಿ ಅವಕಾಶ ಈ ಪೂರ ಅವಕಾಶ ತಿಕ್ಕದ್ನೆ ಐಡ್ದಾದ್ ಬಾಕಿದ ಪೂರ ಅವಕಾಶ ತಿಕ್ಕನಂದು ಯಾನೇನ್ವೆ. ಓಕೆ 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 ಸರ್ ಐತ ಒಂಜಿ ರೆಡ್ ಲೈನ್ ಪನೋಲ್ಯ ನಮ್ಮ ನಮ್ಮ ರಿಂಗ್ ಟೋನ್ ಅದು ಯೂಸ್ ಮಲ್ತೊಂದಿತ್ತ ರಿಂಗ್ ಟೋನ್ ಆದಿತ್ತ ಆ ನಮ್ಮ ಕೆಂಜಾರದ ಪದ್ಯ ಎಲ್ಲ ರಿಂಗ್ ಟೋನ್ ಅದು ಮಾತ ಸಾಧಾರಣ ಆತ ಲಕ್ಷ ಜನ ಬತ್ತಿತ್ತೇರ್ ನಾವು ಹೆಚ್ಚಿನ 90% ಜನ ಅವು ರಿಂಗ್ ಟೋನ್ ಆದಿತ್ತು ಆ ಪದ್ಯ ಅಪಗದ ಅವು ಕಂಪೋಸಿಂಗ್ ಮಲ್ತನಲ್ಲ ಇತ್ತು ಅಂದುಲ ಬತ್ತಿತ್ತ ಅಂದುಲ ರಿಂಗ್ ಟೋನ್ ಐತಿ ಊಪ ನೋಡು ಬಲ್ಲೆ ಫಸ್ಟ್ ದೊಂಜಿ ಬಲ್ಲೆ ಕಮಲದ ಕಮಲ ವರಳಿ ಕಮಲವು ಅರಳಲಿ ಕೇಸರಿ ಮರಳಲಿ ಕಮಲವು ಅರಳಲಿ ಕೇಸರಿ ಮರಳಲಿ ಕರುನಾಡ ಗದ್ದುಗೆಲಿ ಕರುನಾಡ ಗದ್ದುಗೆಲಿ ಕಮಲ ರಂಗೇರಲಿ ಕಮಲ ರಂಗೇರಲಿ ವಂದೇ ಮಾತರಂ ವಂದೇ ಮಾತರಂ ವಂದೇ ಮಾತರಂ. ಸರ್ ಇತ್ತೆ ಈ ಪದ್ಯ ಅಂದ್ ಪನ್ನಾಗ ಡಿಫ್ರೆಂಟ್ ಟೈಪ್ ಉಪ್ಪುಂಡು ಇತ್ತು ಭಕ್ತಿ ಗೀತೆ ಪನ್ಪರ ಅಥವಾ ಬೆತ್ತ ಬೆತ್ತ ರೀತಿದ ಒಂಜಿ ಉಪ್ಪುಂಡು ವಾವ ಟೈಪ್ದ ಒಂಜಿ ಪದ್ಯ ಪನ್ಪರ ಇರು ಪದ್ಯ ಪಂಡ್ಕನೆ ನಮ್ಮ ಲೈಟ್ ಮ್ಯೂಸಿಕ್ ಭಕ್ತಿ ಗೀತೆ ಪಂಡ ಅಂಜಿ ರಚನೆ ಮಲ್ತನೆ ಭಕ್ತಿ ಗೀತೆ ಇಂದು ದಾಸರ್ನ ಪದ ಬೇತನ್ ದಾಸ ಸಾಹಿತ್ಯ ಅವು ಮಲ್ಪ ಒಂಜಿ 2.5 ಗಂಟೆ 3 ಗಂಟೆ ಉರಿ ಕುಲ್ಲೋದು ದಾಸ ಸಂಕೀರ್ತನೆ ಮಲ್ಪ ಅಂಚನೆ ಇಟ್ಟು ಭಕ್ತಿಗೀತೆ ಭಾವಗೀತೆಲು ಭಾವಗೀತೆಲ ಕಾರ್ಯಕ್ರಮ ಮಲ್ಪ ತತ್ವಪದಗಳುಂಡು ತತ್ವಪದಗಳ ಶಿಶುನಾಳ ಶರೀಫರನ ರಚನೆ ಅವಲ ಮಲ್ಪ ಅಂಚನೆ ವೆರೈಟಿ ಓಲ್ಡ್ ಸಾಂಗ್ ಫಿಲ್ಮ್ ಸಾಂಗ್ ಅವಲ ಮಲ್ಪ ಯೇಸುದಾಸ್ ಪನ್ನ SP ಪನ್ನ ಪೂರ ಸಾಧಾರಣ ಹಿಂದಿ ಕನ್ನಡ ತಮಿಳು ತೆಲುಗು ಮಲಯಾಳಿ ಪೂರ ಭಾಷೆದ ಪದ್ಯ ಎಲ್ಲ ಪದ್ಯ. ಓಕೆ ಸೊ ಈತ್ ಪನ್ನಾಗ ಎಂಕ್ ಒಂಚೂರು ಡೌಟ್ ಒಂದುಂಡು ದಾದ ಪನ್ನಾಗ ಈ ಫಿಲ್ಮ್ ಗೀರಿಗೆ ಆಫರ್ ಬೈಜಾ ಈ ಮ್ಯೂಸಿಕ್ ಮಲ್ಪ್ಲೆ ಮ್ಯೂಸಿಕ್ ಕಂಪೋಸ್ ಮಲ್ಪ್ಲೆ ಮ್ಯೂಸಿಕ್ ಇರ್ಬೋದು ಪದ್ಯ ಬನ್ಲೆ ಅಂಚಿನ ಕೆಲ ಆಫರ್ಸ್ ಬೈಜೇರಿಗೆ ಈಗ ರೀಸೆಂಟ್ಲಿ ಅದು ಬರ್ತದಂಡಿತ್ತೆ ಓಕೆ ಒಂಜಿ ಕನ್ನಡ ಮೂವಿದ ಕೇಂದೇರೆ ಓಕೆ ಓಕೆ ರೆಡ್ ಮೂವಿದ ಉಂಡು ಕೇಂದೇರೆ ಬೊಕ್ಕ ತುಳುದ ಇತ್ನೆಟ್ ತುಳುವಾದ ಏನು ತುಳು ಇತ್ನೆಟ್ ಇರ್ಲ ಕೇಂದಿ ಅಡ ಒಂಜಿ ಅಂಚನ ಒಂಜಿ ಒಂದು ಉಂಡು ಸಂದರ್ಭ ಕೇಂದಿ ತೆರಿತ್ತೆ ಜಸ್ಟ್ ಅಡನೆ ಏನು ತುಳು ಮೂವಿಗಿಂದ ಪದ್ಯ ಪಂಡ್ರೆ ನಲ್ಲ ರೆಡಿ ಆತಜಿ ಪಂಡ ನಮ್ಮ ಅದು ಕೇನೇರ ಬೋತಿಜಿ ಓಕೆ ಯಾನ್ ಇರಗೆ ಪನ್ಪೆ ಈ ಒಂಜಿ ಕಾರ್ಯಕ್ರಮ ಮೂಲಕ ಇರಗೆ ತುಳು ಸಾಂಗ್ ತುಳು ಪದ್ಯಗ್ ತುಳು ಫಿಲ್ಮ್ ಒಂಜಿ ಪದ್ಯ 100% ಪನ್ಪರಿರು. ಓಕೆ ಸೊ ವೀಕ್ಷಕರೇ ಕೆಲವೊಂದು ಸತಿ ನಮಕ್ ಕೆಲವರ ತುಳು ಕನ್ನಡ ಓವೇ ಒಂಜಿ ಪದ್ಯ ಪನ್ಪಿನ ಭಾಷೆ ಇಂಪಾರ್ಟೆನ್ಸ್ ಬುರುಜಿ ವಾಯ್ಸ್ ಅದೇ ಬೂರುಡು. ಓಕೆ ವೀಕ್ಷಕರಿಗೆ ಒಂಜಿ ಮನಸ್ಸ ಒಂದು ಎಂಕ್ಲು ಒಂಜಿ ಮನಸ್ಸ ಒಂದು ಕೂಡ ಒಂಜಿ ಪದ್ಯ ಅಂದ್ ಕೇನೋಡು ಭಾರಿ ಆಸೆ ಒಂದು ಓ ಪದ್ಯ ಪನ್ಪರಿತ್ತೆ ಯಾನೇ ಕಂಪೋಸಿಂಗ್ ಮಲ್ತೇನ ರಾಮನ ಒಂಜಿ ಪದ್ಯ ಉಂಟು. ಓಕೆ ಓಕೆ ಸಾಹಿತ್ಯ ಕೂಡ ಯಾನೇ ಬರುತ್ತೆ. ಓಕೆ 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 ಸೊ ಅಂಚಂಡ ಈ ರೆಡಿ ಖಂಡಿತ. ಓಕೆ ಸೊ ವೀಕ್ಷಕರ ರೆಡಿ ಸೊ ಅಂಚಂಡ ಯಾಲ್ಲ ಆಯ್ತ ಫುಲ್ ರೆಡಿ ಆಯ್ತದೆ ದಾಪಣಿರಿ ಯಾಕಂಚಿ ಪದ್ಯ ಪರೊಂದುಲ್ಲರತ್ತೆ ಅಂಚ ರೆಡಿ 1 2 3 ಸ್ಟಾರ್ಟ್. ರಾಯಂದ ಮಾತ್ರದೊಳು ರಕ್ತ ಮಾಂಸದೊಳಿದ್ದ ಆಯಸ್ತವಾದ ಅತಿ ಪಾಪವನ್ನು ಮಾಯ ಮಾಡಿ ಮತ್ತೆ ಮಾಯಂದೆನಲು ಹೊರಬಿದ್ದ ಪಾಪಗಳು ಒತ್ತಿ ಒಳಪೋಗದಂತೆ ಕವಾಟವಾಗಿ ಕಾಯುವ ಮಂತ್ರ. ಶ್ರೀರಾಮ ಜಯ ರಾಮ ರಮಣೀಯ ನಾಮ ರಘುರಾಮ. ಶ್ರೀರಾಮ ಶ್ರೀರಾಮ ಜಯ ರಾಮ ಜಯ ರಾಮ ರಮಣೀಯ ನಾಮ ರಘುರಾಮ ರಮಣೀಯ ನಾಮ ರಘುರಾಮ. ರಾಮ ಮಂತ್ರವ ಜಪಿಸಿ ಪಾಪವ ಕಳೆಯೋಣ ರಾಮ ಮಂತ್ರವ ಜಪಿಸಿ ಪಾಪವ ಕಳೆಯೋಣ.
ರಘುಕುಲ ತಿಲಕನ ಚರಣಕ್ಕೆರಗಿ ಪುನೀತರಾಗೋಣ. ಅಗಣಿತ ಗುಣಗಣ ಶ್ರೀರಾಮ, ಆಶ್ರಿತ ವತ್ಸಲ ಶ್ರೀರಾಮ, ದೀನ ದಯಾಳೋ ಶ್ರೀರಾಮ, ಹರಿ ಸರ್ವೋತ್ತಮ ಶ್ರೀರಾಮ, ದಶಮುಖ ಮರ್ಧನ ದಶರಥ ರಾಮ, ಮಾರುತಿ ಸೇವಿತ ಶ್ರೀರಾಮ. ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮ ಮಂತ್ರವ ಜಪಿಸಿ ಪಾಪವ ಕಳೆಯೋಣ. ರಘುಕುಲ ತಿಲಕನ ಚರಣಕ್ಕೆರಗಿ ಪುನೀತರಾಗೋಣ. जानकी मनोहर ज्ञानदाता करुणासागरा कोदंडरामा. भक्ति प्रियने मुक्तिदायक भक्तजन ಶ್ರೀಮಂದಾರನೇ. ರಾಮ ಎಂಬುವ ಎರಡು ಅಕ್ಷರದ ಮಹಿಮೆಯ, ರಾಮ ಎಂಬುವ ಎರಡು ಅಕ್ಷರದ ಮಹಿಮೆಯ ಪಾಮರರು ನಾವು ಬಲ್ಲೆವೇನು. ರಾಮ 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 ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮ ಮಂತ್ರವ ಜಪಿಸಿ ಪಾಪವ ಕಳೆಯೋಣ. ರಘುಕುಲ ತಿಲಕನ ಚರಣಕ್ಕೆರಗಿ ಪುನೀತರಾಗೋಣ. ಧರೆಯುಳಿ ನಾಮಕ್ಕೆ ಸರಿಸಾಟಿ ಇಲ್ಲವೆಂದು ಪರಮ ವೇದಗಳೆಲ್ಲ ಹೊಗಳುತ್ತಿವೆ. ಚಿತ್ತ ಕಾಯಗಳ ಪವಿತ್ರ ಮಾಡೋ ಪರಿಯ ಭಕ್ತವರ ಹನುಮಂತನೊಬ್ಬ ತಾಬಲ್ಲ. ರಾಮ ಗೋವಿಂದ ಹರೇ ಕೃಷ್ಣ ಗೋವಿಂದ, ರಾಮ ಗೋವಿಂದ ಹರೇ ಕೃಷ್ಣ ಗೋವಿಂದ. ಶಂಖ ಚಕ್ರಧರ ವಿಷ್ಣು ಮುಕುಂದ. ರಾಮ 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 ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮ ಮಂತ್ರವ ಜಪಿಸಿ ಪಾಪವ ಕಳೆಯೋಣ. ರಘುಕುಲ ತಿಲಕನ ಚರಣಕ್ಕೆರಗಿ ಪುನೀತರಾಗೋಣ. ಅಗಣಿತ ಗುಣಗಣ ಶ್ರೀರಾಮ, ಆಶ್ರಿತ ವತ್ಸಲ ಶ್ರೀರಾಮ, ದೀನ ದಯಾಳೋ ಶ್ರೀರಾಮ, ಹರಿ ಸರ್ವೋತ್ತಮ ಶ್ರೀರಾಮ, ದಶಮುಖ ಮರ್ಧನ ದಶರಥ ರಾಮ, ಮಾರುತಿ ಸೇವಿತ ಶ್ರೀರಾಮ. ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮ ಮಂತ್ರವ ಜಪಿಸಿ ಪಾಪವ ಕಳೆಯೋಣ. ರಘುಕುಲ ತಿಲಕನ ಚರಣಕ್ಕೆರಗಿ ಪುನೀತರಾಗೋಣ. ರಘುಕುಲ ತಿಲಕನ ಚರಣಕ್ಕೆರಗಿ ಪುನೀತರಾಗೋಣ. ఓకే సో ఈ పద్య పనందుపునాక నేను ఎక్కడి నుంచి పనందులే ఓవే ಟೆನ್ಷನ್ 100% ಬರಂದು ಓಕೆ ನಂಜಿ ಪದ್ಯ ಕೇರೊಂದೇ ಎప్పుడు ಮರ್ಯಾಸೆ ಅప్పుడు ಸೊ ಇಂಚೆನೆ ನನ್ನಾ ತೀರ್ಮಿತ್ ಬರೋಡು ಸೊ ಆಲ್ ದಿ ಬೆಸ್ಟ್ ಇರೇಗ ಸೊ ಈ ಕುಡಂಜಿ ಪ್ರಶ್ನೆ ದಾದ ಮೂಡೊಂದು ಬಂದಾಗ ವಾವಾ ಪ್ಲೇಸ್ ಪೂರ ಪದ್ಯ ಪಂತಾರೆ ಪಿದೆಯೂರಿಗೆ ಪೋದು
ಅಂಚಿನ ಕೆಲವೊಂಜಿ ಕೇರಳ ಪಂತ ಕಾರ್ಯಕ್ರಮ ನಮ್ಮ ರಾಜ್ಯದ ಪೂರಾ ದಿಕ್ಕಡ್ ಸಾಧಾರಣ ಹೆಚ್ಚಿನ ದಿಕ್ಕಡ್ ಪಂತ ನಮ್ಮ ಸ್ಟೇಟೆಡ್ ಬೆಂಗಳೂರು, ಚಿತ್ರದುರ್ಗ, ಬಳ್ಳಾರಿ, ಬೆಳಗಾಮು, ಧಾರವಾಡ ಪೂರಾ ದಿಕ್ಕು ಪಂತ ಸಾಧಾರಣ ಹೆಚ್ಚಿನ ದಿಕ್ಕು ಪಂತ ದಡ್ಡೆ ಕ್ಷೇತ್ರ ಪುರ ಪಂತ ಮಲಮಲ್ಲ ಕ್ಷೇತ್ರ ಪಂತ ಕಾರ್ಯಕ್ರಮ ಬೊಕ್ಕ ಮುಂಬೈಡ್ ಮಸ್ತ್ ಕಾರ್ಯಕ್ರಮ ಕೊಡ್ತಾ ಪೂನಾಡ್ ಮಲ್ದ ಕಾರ್ಯಕ್ರಮ ಇದೇ ಊರು ಪಂಡ ಬಹರೇನ್ ಮಲ್ದಿದ್ದ ಕುವೈಟ್ಗೆ ಹೋದಿದ್ದಾರೆ. ಓಕೆ ಓಕೆ ಬಟ್ ಇರ್ನೊಟ್ಟು ಒಂಜಿ ಟೀಮ್ ದ ಬಗ್ಗೆ ಪನ್ಲ ಇರ್ನೊಟ್ಟು ಒಂಜಿ ಟೀಮ್ ಉಂಡು ಪನೊಂದುಲ್ಲಾರೆ ಕಲಾ ಸಿಂಧು ಬಳಗ ಪಂಡದ ಎಂಕ್ಲೆನ ತಂಡ ನಿಮ್ಮ ಜನ ಆರ್ಟಿಸ್ಟ್ ನಕ್ಲು ಎಂಕ್ಲೆನ ಮ್ಯೂಸಿಯನ್ ನಕ್ಲು ಬರ್ಪುನಕ್ಲೆ ಪೂರ ಕೇರಳದಕ್ಲೆ ಓಕೆ ಅಂಚ ಬಾರಿ ಅತ್ತು ಖುಷಿ ಕೇರಳದಕ್ಲೆ ಅಂದತ್ತೆ ಊರದಕ್ಲೆ ಉಲ್ಲೇರೆ ಮಾತ ಉಲ್ಲೇರೆ ಓಕೆ ಓಕೆ ಉಲ್ಲೇರೆ ಪಂಡ ಏಕ್ಲೆನ ಪರ್ಮನೆಂಟ್ ಆದ ಉಲ್ಲೇರೆ ಒಟ್ಟಿಗೆ ಪುನರ್ದಾದ ಅಂಚಂದ ಊರದ ಮ್ಯೂಸಿಯನ್ ನಕ್ಲೆನ ಪೂರ ಒಟ್ಟು ಸೇರಿಸದ ಮಲ್ಪ ಓಕೆ ಸೊ ಆವಡ್ ಏನೊಂಜಿ ಲಾಸ್ಟ್ ಪ್ರಶ್ನೆ ಈಗ ದಾದಪ್ಪ ನಂಗೆ ಈ ಬರ್ಪಿನಂಚಿನ ಕಲಾವಿದರ ನಕುಲಿಗೆ ದಾದಪ್ಪ ಅನ್ಪಾರ ಪದ್ಯ ಆವಡ್ ಆಕ್ಟಿಂಗ್ ಫೀಲ್ಡ್ ಆವಡ್ ಮಸ್ತ್ ಕಲಾವಿದರ ನಕುಲು ಅಕ್ಲಿಗೆ ಇರ್ನ ಒಂಜಿ ಸೈಡ್ ಹಿಡ್ದು ಪಾತೆರ್ನಾಂಡ ದಾದಪ್ಪ ಅನ್ಪಾರ ಎನ್ನ ಸೈಡ್ ಹಿಡ್ದು ನನ್ನದ ಬರ್ಪನಂಚ ನಂದ ಹೊಸತದ ಬರ್ಪನ ಕಲಾವಿದರಿಗೆ ಏನ್ ಪನ್ಪನಂಚನ ಮಂಡ ಸಂಗೀತ ಪಂಡ ಅವಮಲ್ಲ ಒಂಜಿ ಸಮುದ್ರದ ಲೆಕ್ಕ ಆ ಸಂಗೀತ ನಮಕ್ ಒಲ್ಲೆಡಂಡಲ ಕಷ್ಟ ಉಂಟು ಕಷ್ಟ ಇತ ಎಂಕ್ಲ ಸಂಗೀತ ದಾಲ ಸಾಧನೆನೆ ಮಲ್ತಿಜ ಎಂಕ್ಲ ಇಂಚಿಪ ಸಂಗೀತ ಪುರ ಪ್ರಯತ್ನ ಮಲ್ದೊಂದುಲ್ಲ ಸಂಗೀತ ಕ್ಲಾಸಿಗೆ ಸೇರ್ದು ಅಂಚ ಸಂಗೀತ ಮೈನ್ ಇತ್ತ ನನ್ನ ಅರ್ಪಣ ಜೋಕ್ಲೆಗೆ ಒಂಜಿ ಮೈನ್ ಅದೆ ಈ ನಮ್ಮ ಇಲ್ಲಲ ಪ್ರತಿನಿತ್ಯ ಭಜನೆ ಅಂಚನ ಪೂರ ಮಲ್ತೊಂದು ಇಪ್ಪೋಡು ಬೊಕ್ಕ ಸಂಗೀತ ಕ್ಲಾಸ್ ನಮ್ಮ ಗುರುಮುಖೇನ ಸಂಗೀತ ಕ್ಲಾಸ್ ಕಲ್ತನ ಅವಾಗ ಫ್ಯೂಚರ್ಡ್ ಖಂಡಿತ ಅವಕ್ಕೊಂದು ಅವಕಾಶ ಉಂಟು ಎಡ್ಡೆ ರೀತಿದ ವಿಷಯ ಮಲ್ತಿನ ವೇಪಗ್ಲ ದೇವರ ಎಡ್ಡೆ ನಡಪಬೇಕು. ಓಕೆ ಸೊ ಬಾರಿ ಅದು ಖುಷಿ ಅಂಡ್ ಆತ ದೂರ ಬರ್ತದೆ ಎಂಕಲ್ ನಟ್ಟು ಒಂಜಿ ಸಂದರ್ಶನ ಕೊರಿಯಾರೆ ಬಟ್ ಐಟ್ಲ ಮೇನ್ ಅದು ಒಂದು ಫಸ್ಟ್ ಟಿವಿ ಚಾನಲ್ ಒಂಜಿ ಸಂದರ್ಶನ ಕೊರೊಂದುಲ್ಲರೆ ಇಂಚನೆ ಮಸ್ತಾತ್ ಟಿವಿಗೆ ಪೋದು ಸಂದರ್ಶನ ಕೊರ್ಲೆ ಸೊ ಇರಿಗೆ ಆಲ್ ದಿ ಬೆಸ್ಟ್ ಇರಿಗೆ ಈ ಚೌತಿದ ಶುಭ ದಿನ ತಾನಿ ನಮ್ಮಂಚಿನ ಕಿನ್ನೆ ಕಲಾವಿದರೆಲ್ಲ ಎತ್ತದೊಂಜಿ ನಮ್ಮ ಚಾನಲ್ ಸ್ಪಂದನ ಚಾನಲ್ ನಮ್ಮನ್ನೊಂದು ಇಂಟರ್ವ್ಯೂ ಮಲ್ತೇರೆ ಈ ಸ್ಪಂದನ ಚಾನಲ್ಗೆ ನಮ್ಮ ಏಪಲ ಚಿರೋಣಿಯಾದ ಅಕ್ಲಿಗೆ ತುಂಬ ಹೃದಯದ ಧನ್ಯವಾದಗಳು ಫಸ್ಟ್ ಮೊದಲಾದೆ ಬೊಕ್ಕ ಸಮಸ್ತ ಸ್ಪಂದನ ಚಾನಲ್ ವೀಕ್ಷಕರಿಗೆ ಚೌತಿ ಹಬ್ಬದ ಶುಭಾಶಯಗಳು ಪನ್ನೊಂದು ವಂದನೆಗಳು. ಸರ್ ಈ ರೇಪಲ ಐತೆ ಪನೊಂದುಲ್ಲಾರು ಕಿನ್ಯ ಕಲಾವಿದರು ಇದ್ದಾರೆ ಕಿನ್ಯ ಕಲಾವಿದೆ ಅಂದು ಈ ರೇಪಗಳು ಕಿನ್ಯ ಕಲಾವಿದರತ್ತೆ ಇರು ಏತೋ ಮಸ್ತ್ ಆತು ಇರು ಫೇಮಸ್ ಆವೊಂದುಲ್ಲಾರು ಅಂಚನೆ ಇರ್ನ ವಾಯ್ಸ್ ಅಂಚನೆ ಏತೋ ಕಲಾವಿದರ ಇರೆಂತು ಉದಾಹರಣಲ ನಲ್ಲಾತ್ ಮಿತ್ತು ಬರೋಡು. ಓಕೆ ಸೊ ಇರಿಗೆ ಆಲ್ ದಿ ಬೆಸ್ಟ್ ಇರಿಗೆ ಎಂಕಲ್ ನೊಟ್ಟು ಈತ್ ಪೋರ್ದು ಸಂದರ್ಶನ ಮಲ್ತಿನಕ್ಕೆ ಅಂಡ್ ಒಂದು ಫಸ್ಟ್ ಚಾನಲ್ ಆದಪ್ಪು ನಮ್ಮ ಸಂದರ್ಶನ ಮಲ್ತೊಂದುಲ್ಲ ಅಂದ್ ಐತೊಟ್ಟಿಗೆ ಇಂಚನೆ ಬೇತೆ ಬೇತೆ ಚಾನಲ್ ಇರ್ನ ಒಂಜಿ ಸಂದರ್ಶನಕ್ಕೆ ತೊಂದೆ ಪಡು. ಓಕೆ ಸೊ ಆಲ್ ದಿ ಬೆಸ್ಟ್ ಕುಡೊಂದ್ಸತಿ ಪನೊಂದುಲ್ಲೆ. ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಸರ್. ಥ್ಯಾಂಕ್ಸ್. ವೀಕ್ಷಕರೇ ತುಯರತನಿಗಳು ಓ ಎನ್ನುವ ಗಣಪ ಐತೊಟ್ಟಿಗೆ ವಿಶೇಷ ಅತಿಥಿ ಇತ್ತೇರೆ ಮಸ್ತಾತ್ ಪಾತೆರಿ ಎಂಕುಲು ಆ್ಯಂಡ್ ಐತೊಟ್ಟಿಗೆ ಆರ್ನ ಒಂಜಿ ಸಾಧನೆದ ಬಗ್ಗೆ ಆರ್ನ ಒಂಜಿ ಅವಾರ್ಡ್ದ ಬಗ್ಗೆ ಪಾತೆರಿಯರೆ. ಸೊ ಇಂಚೆನೆ ಈ ಒಂಜಿ ಕಾರ್ಯಕ್ರಮ ಬರೊಂದೇ ಉಪ್ಪುಂಡು. ಸೊ ವಿಶ್ವ ವಿನಾಯಕ ಸರಣಿ ಕಾರ್ಯಕ್ರಮದ ಒಂಜಿ ಮೂಲ ಕಾರ್ಯಕ್ರಮ ಓ ಎನ್ನುವ ಗಣಪ ಈ ಒಂದು ಕಾರ್ಯಕ್ರಮ ಮುಗಿತೊಂದುಲ್ಲೆ ನಿರಂತರ ಸುದ್ದಿಗಾಗಿ ತೂವೊಂದು ಪ್ಲೇ ಸ್ಪಂದನ.